ಹಾಯ್ ಎಲ್ಲ ನಮಸ್ಕಾರ ಮಾತೇನಿಗ್ಲ ಎಂಚಲ್ಲರು. ಸೊ ಇನ್ನೇ ಒಂದು ಈಸಿಯಾದ ಕ್ರಾಫ್ಟ್ ತೋರಿಸ್ಕೊಂಡಿಲ್ಲೆ ಅವ್ರು ಪೇಪರ್ ಪೆನ್ ಸ್ಟ್ಯಾಂಡ್ ನಂಚಿನ ಜೊತೆಗೆ ಈಸಿ ಆದ ಮನ್ಪೊಲೆ ಒಂದು ಈಸಿ ಕ್ರಾಫ್ಟ್ ಬಲೆ ತೂಕದ ಅದನ್ನು ಯಾನು 21x21 ಸೆಂಟಿಮೀಟರ್ ಇಂಚಿನ ರೆಡ್ ಕಲರ್ ಮೂಜಿ ಮೂಜಿ ಶೀಟ್ ಇದೆ ತಂದೆ. ಸೊ ಟೋಟಲ್ 6 ಶೀಟ್ ಉಂಟು ನೆಟ್ ఒక ನೆಕ್ಸ್ಟ್ ಇಂಚಿನ ಒಂದು 15x15 ಸೆಂಟಿಮೀಟರ್ ರೆಡ್ ಶೀಟ್ ಕ್ರಾಫ್ಟ್ ಶೀಟ್ ಒಂದು ఒక ನೆಕ್ಸ್ಟ್ ಒಂದು ಗ್ಲೂ. ಫಸ್ಟ್ ಅನ್ನಕ್ಲೆಗ್ ಪೇಪರ್ ಎಂಚ ಮಡಿಪುನದು ಬಂದು ಕೊಟ್ಟೆ ತುಲೆ ಇಂಚ ಪೇಪರ್ ಉಂಡು. ಸೊ నేను ಈಕ್ವಲ್ ಆದ ಮಡಿಪೋಡು ತುಲೆ ಇಂಚ ಕೊನೆನ್ ಬುಟ್ಪಾದು ಮೂಲು ಇಂಚ ಮಡಿಪೋಡು. ನೆಕ್ಸ್ಟ್ ಇಂಚ ಅನ್ನತೆ ಮೂಲು ನಟೆ ಮಿಡಲ್ ಲೈನ್ ಉಪ್ಪುಂಡು ಸರಿ ಉಂದೆಕ್ ನಿಕುಲು ನೇನಿ ಇಂಚ ರೆಕ್ಟಾಂಗಲ್ ಪಂಡ ಟ್ರಯಾಂಗಲ್ ಶೇಪ್ ಬರ್ಪಿಲಕ ಮಡಿಪೋಡು ತುಲೆ. ಸೊ ನೆಕ್ಸ್ಟ್ ಒಂದು ಅನ್ನತೆ ನೆಟ್ಟೆ ನಿಕುಲು ನೆಕ್ ಗ್ಲೂ ಪಾಡ್ದು ನೆಟ್ಟೆ ಅಂಟಾವಡು. ಸರಿ ಪ್ರೆಸ್ ಪ್ಲೇಸ್ ನಂಟು ಜಿಂದು ನೆಕ್ಸ್ಟ್ ದಾದ ಪಂಡ ನೆಟ್ಟೆ ನೂರಿದಿನ ಶೇಟಿಡ್ ನಿಕುಲು ಇಂಚ ಮಡಿಪೋಡು. ಮಡಿತದ ಇವಕ್ಕ ನೆಕ್ ಗಂಪಾಡ್ದು ನೆಟ್ಟೆ ಅಂಟಾಲೆ. ನೆಕ್ಸ್ಟ್ ನೆಟ್ಟೆ నేను ಇಂಚ ಮಡಿಪೋಡು ತುಲೆ ಇಂಚ ನೆಟ್ಟೆ ಒಂದು ಲೈನ್ಗೆ ಇಂಚ ಈಕ್ವಲ್ ಆದ ಮಡಿಪೋಡು నేను ಇದೆಲ್ಲ. ಸೊ ಅನ್ನತೆ ನೆಕ್ಸ್ಟ್ నేను ನೆಕ್ ಇಂಚ ಅಂಟಾವಡು ತುಲೆ ಇಂಚ ನೆಕ್ ಗ್ಲೂ ಪಾಡ್ದು ನೆಟ್ಟೆ ಅಂಟಾವಡು. ಸೊ ಇಂಚ ಮಂತಾನು ತುಲೆ ಸರಿ ಅಂಟಾಲೆ ఒక నెక్స్ట్ ఓరిదిన పేపర్లో అంచెನೆ మంతున్నాను తూలే ఫ్రెండ్స్ యాన్ ఇంచెనే మాತೆಲ್ಲ అంటా ఉండే ఒరిదిన పేపర్ను ತುಲೆ ఇంచ అంటా ఉండే ఒక నెక్స్ట్ నేను ఎంచ అంటా ఉండానికే ಬಂದ್ಬಿಟ್ಟೆ. ಸೊ నేను అది నెక్ ఇంచ అంటాడు అవును సర్కిల్ ಬರ್ತೀನಿ ఇంచ. సో నేను అంటానమ్మా ಸೈಡ್ ಬೈ ಸೈಡ್ ಒಂಜಿ ಕಲರ್ ಬೇತೆ ಬೇತೆ ಅಂತ ಒಂದು ಪೋನಾನ್ ನೆಟ್ಟೆ ಆರೆಂಜ್ ಗ್ರೀನ್ ಅಂತ ಒಂದು ಪೋನಾನ್ ಅಂತ ಅದು ಎತ್ತು ಕಲ. ಸೊ ತೂಲೆ ಫ್ರೆಂಡ್ಸ್ ಇಂಚ ಯಾನ್ ಅಂಟಾದೆ ತುಲೆ ರೌಂಡ್ ಶೇಪ್ಗೆ ತುಲೆ ನೆಕ್ಸ್ಟ್ ಅಡಿಕ್ ಪೇಪರ್ಸ್ ಯಾನ್ದೆ ತೆದೀತೆ ತುಲೆ 15x15 ಸೆಂಟಿಮೀಟರ್ ತೆದೀರಿತ್ತೆ ಅಯ್ನ ರಟ್ಟೆನ ಒಟ್ಟಿಗೆ ಅಂಟಾಕನೆಕ್
ತೋಲೆ ಫ್ರೆಂಡ್ಸ್ ಯಾನು ಒಂದೇನು ಇಂಚ್ ಅಂಟ ಒಂದೆ ರೆಡ್ ಪೇಪರ್ನ ಸೊ ನೆತ್ತ ಅಡಿಕ್ಕು ಒಂದೇನು ಅಂಟಾಗ ಸೊ ನೆಕ್ ನೆತ್ತ ಬೌಂಡ್ರೀಸ್ಗೆ ನಿಕ್ಕೊಂಡು ಗಂಪಾಡೋದು ನೆಕ್ಸ್ಟ್ ಸೈಡ್ ಏನು ಕಟ್ ಮಾಡ್ತೊಂದ ನಮ್ಮ ಸೊ ಫ್ರೆಂಡ್ಸ್ ಯಾನೈತೆ ಅಂಟಾದೆ ತುಲೆ ಇಂಚ ಬೈದಿಲ್ಲ ಸೊ ಇಂಚೆನ ಯಾನ ಪಿರೊಂಜಿ ಮಂತದಿತ್ತೆ ತುಲೆ ಇಂಚ ದೆನ್ ನಾನು ಡೆಕೋರೇಟ್ ಮಾಡ್ತಿದ್ದೆ ನಿಕುಲ್ ಎಂಚ ಕೊಡ್ತಿಲ್ಲ ಡೆಕೋರೇಟ್ ಮನ್ಪೊಲಿ ಎಟ್ಟೆ ಪೆನ್ ಮಾತಾದೀತೆ ತುಲೆ ಪೆನ್ ಪೆನ್ಸಿಲ್ ಮಾತ ಈ ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಲೈಕ್ ಮನ್ಪ್ಲೆ ఒక ನಿಕಲ ಫ್ರೆಂಡ್ಸ್ ಫ್ಯಾಮಿಲಿಗೆ ಶೇರ್ ಮನ್ಪ್ಲೆ ಅಂಡ್ ನನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ఒక ಕಮೆಂಟ್ ಮನ್ಪ್ಲೆ ಬಾಯ್ ಬಾಯ್